ತುಲೆ ಗೈಸ್, ಇತ್ತೆ ಬಸ್ಸುಡ್ ಜತ್ತಿನಾತೆ. ಇಂಚಿ ಪೋಂಡ ಉಜಿರೆ ಬೆಳ್ತಂಗಡಿ ಪೋಪುಂಡು. ಇಂಚಿ ಪೋಂಡ ಕಾರ್ಲ ಪೋಪುಂಡು, ಕಾರ್ಲ, ಉಡುಪಿ. ಇತ್ತೆ ಜತ್ತಿನಾತೆ, ಮಗೆ ಉಂತೊಂದೆ. ಹಾಯ್, ನಮಸ್ತೆ ಗೈಸ್. ಉಡಲ್ ದಿಂಜಿನ ಸೊಲ್ಮೆಲು. ಇನಿ ದಾದ ವಿಷಯ ಪಂಡ, ಅಪ್ಪೆಲ್ಲ ಬೈದ್ಯಾನ್. ಎನ್ನ ಪಂಡ ಅಪ್ಪ ಇಜ್ಜೆರ್, ಅಪ್ಪ ಮೆಗ್ದಿನಡೆಗ್ ತಂಬಿಲ ಪೋತೆರ್. ಅಂಚ ಅಮ್ಮ ಕಾಲ್ ಮಲ್ತ್ ಬಲ್ಲೆ ಪಂಡೆರ್. ಎಂಕ್ ಉರು ಆಪುಂಡಂದು ಪಂಡ ಆರ್ ಒತ್ತೆ ಇಪ್ಪುನು. ಆಂಜೋಕ್ಲು ಪೂರ ಇಪ್ಪುವೆರ್ಂಡ, ಮರ್ಮಲ್ ಪೂರ ಇಪ್ಪುವೆರ್ ದೈರ. ಎಂಕುಲು ನಾಲ್ ಪೊಂಜೋಕ್ಲು ಅತ್ತ. ಅಂಚದ ಯಾನ್ ಬರ್ರಾಯ್ಚಿ, ನಾಲ್ ಬೊಕ್ಕೊರ್ತಿ ಮೆಗ್ದಿ ಬರ್ಪೊಲು. ಅಂಚ ಅಂಚ ಜಾಲ್ಡ್ ಪೂರ ಬಜ್ಜೆ ಇಪ್ಪುನಗ ಒರ್ತಿ ಒರ್ತಿ ಕುಲ್ಲುನಲ ಒಂಥರ ಪೋಡಿಗೆ ಅತ್ತ. ರೋಡ್ ಸೈಡ್ಲ ಗಾಡಿ ಪೂರ ರಾತ್ರಿ ಪೂರ ಬರೋಂದು ಇಪ್ಪುನಟ. ಮಿತ್ತ್ ಇಲ್ಲ ಸೈಡ್ ಮಿತ್ತ್ ಒಂಜಿ ರೋಡ್ ಮಲ್ತ್ ಕೊರ್ತೆರ್. ಅಂಚ ಅಮ್ಮ ಒರ್ತಿಗ್ ಕುಲ್ಲರ ಉರು ಆಪುಂಡು ಪಂಡೇರು. ಅಂಚ ಅಪ್ಪಲ ಫೋನ್ ಮಲ್ತೆರ್, ಇಲ್ಲಾಗ ಪೋಲೆ ಅಂದ್. ಅಂಚ ಕೋಡೆ ಬರ್ರಾಯ್ಜಿ, ಕೋಡೆ ಮಾಮಿ ಬತ್ತೆರ್. ಅಂಚ ಯಾನುಲ ಬಾಲೆಲ ಬತ್ತ. ಒಂತೆ ಇಲ್ಲಡ್ ಅಮ್ಮಗ್ಲಂತ ಎಲ್ಪ್ ಆಪುಂಡತ. ಒರ್ತಿ ಗಂಡ ಬಂಗ ಆಪುಂಡು ಅತ. ಪೆತ್ತ ಪೂರ ಇಪ್ಪುನಗ ಪೆತ್ತ ಗಮ್ಮತ್, ತೋಟ ಪೂರ ಬಜ್ಜಿ ಪೂರ ಪೆಜ್ಜೊಡತ. ಅಂಚ ಅರೆಗ್ಲ ಒಂಜಿ ಉರು ಆಪುನೇಕ ಆಪುನಂದು ಎಂಕ್ಲೆನ ಹಸ್ಬೆಂಡ್ ಪಾರ ಪಂಡೇರು. ಅಂಚ ಪೋನಾಗ ಯಾನ್ಲೆ ತೋಪೆ ಅಮ್ಮನ. ರಡ್ಡ್ ದಿನ ಆಲ್ ಮೆಗ್ದಿಲೆ ತೋಪೊಯ್ಲು ಮಡಿಕೇರಿಗೆ. ಅವಳು ತಂಬಿಲ ಪೂರ ಉಂಡುಗೆ. ಅಂಚ ಅಪ್ಪನ್ಲೆ ತೋಪೊಯ್ಲು. ಎನ್ನ ಮಗನ ಮೂಲು ಉಪದ್ರ ಒಂದುಂಡು. ಅಂಚ ನನ ಶನಿವಾರ ಯಾನ್ಲೆ ತೋಪೆನ್ ಇಲ್ಲಾಗ್. ಅಂಚನೆ ಒರ ಆಲೊರ ಮೋಲೊರ ಬರೊಂದು ಪೋಂದು. ಒಂಜಕ್ಲು ಇತ್ತುಂಡ ಅಂಚನೆ, ಅಂಜಕ್ಲು ಇತ್ತುಂಡಂತ ಧೈರ್ಯ ಆಪುಂಡು. ಅಂಚ ಯಾ ಅಮ್ಮಲೆ ತಂಪುನಾಗ ಬೊಕ್ಕೊರ್ತಿ ಮೆಗ್ದಿ ಬರ್ಪೊಲು. ಅಪ್ಪಂಡ ಊರಿಗೆ ಕುಲ್ಲು ಬೇರೆ, ಅಮ್ಮ ಚೂರು ಉರು ಆಪುಂಡು. ಅಂಚದು ದಾದ ಪನ್ಪುನು, ಅಂಜೋಕ್ಲು ಇಜ್ಜಿಂಡ ಬಂಗನೆ ಗೈಸ್, ಬಂಗ ಪಂಡ ಬಂಗನೆ. ಪ್ರತಿ ಒಂಜೆಕ್ಲ ಅಪ್ಪಲ ಅಮ್ಮಲೆನ ಪೋಡತ. ಅಂಚದು ಎಂಕ್ಲ ಒಂತೆ ಎಲ್ಪ್ ಮಲ್ಪ ಟೈಮ್ ಇತ್ತುಂಡ ಬರ್ಪ. ಮೂಲೊಂತೆ ಇಲ್ಲಡ್ ಬೇಲೆ ಮನ್ಪುವ. ಅಂಚ ಅಮ್ಮನಕ್ಲೆನೆಲ್ಲ ತಂಪು ಇಲ್ಲಾಗ ಅಮ್ಮನ ಪೊಪ್ಪನು ಇಲ್ಲಡ್. ಎಂಕ್ಲೆನಡೆಲ್ಲ ಬೇಲೆ ಇಜ್ಜಿಂಡ, ಬೇಲೆ ಇತ್ತುಂಡ, ಇಜ್ಜಿಂಡತ್ತು, ಸಾರಿ, ಇತ್ತುಂಡ ಲೆತ್ತ ಪೊಪ್ಪ. ಮರಿಯಾಲ್ದ ಬೇಲೆ ಆವರ ಉಂಡು ಎಂಕ್ಲೆನ. ದರಿಪು ಬೊಕ್ಕ ಮಡಲ್ ಕೊತ್ಲಾಯಿ ಪೂರ ಆವಡತ್ತ ಮರಿಯಾಲ್ದ ಬೇಲೆ. ಅಂಚ ಅಮ್ಮ ಬರ್ಪೆರು. ಇಲ್ಲದಾದ ಕೂಡ ಅಪ್ಪೆಲ್ಲ ಬತ್ತದ, ಅಪ್ಪೆಲ್ಲಡ್ಲ ಬೇಲೆ ಅನ್ಪರುಂಡು. ಅವು ಮಾಮಿ ಬರ್ಪೆರು. ಮಾಮಿ ಮುಲು ಬೆಜಕ್ರೆ ಪೂರ ಆವಡತ್ತೆ ಮರಿಯಲ್ಲ ದರಿಪು ಪೂರ. ಅಂಚ ಮುಲ್ಪ ಕೈತಲ್ಲೇ ಅಕ್ಲೆ ಕನಕ್ ಉಂಡು. ಕಾಡು ಪೂರ ಮುಟ್ಟನೆ ಉಂಡು. ಎಂಕ್ಲೆ ಮಸ್ತ್ ದೂರ. ಕಣಕ್ ಪೂರ ಬಂಗ ಎಂಕ್ಲೆ, ಕನಕ್ಗ್ಲ ಬಂಗ, ನೀರುಗ್ಲ ಮಸ್ತ್ ಬಂಗನೆ ಎಂಕ್ಲೆಗ್. ಒಂಜಿ ಸ್ಕೀಮ್ದಾಲ ಒಂಜಿ ಒವ್ಲ ಸ್ಕೀಮ್ದ ಪಾಸ್ ಆತುಜಿ ಎಂಕ್ಲೆಗ್. ಅರ್ಜಿ ಕೊರ್ದಿತ್ತ ಬೋರ್ದೈಕ್ಲ, ಅವುಲ ದಾಲ ಈನಂದೆ ಆಯ್ಜಿ. ಪಾಪದ ಏನಲ್ಲ ಸ್ಕೀಮ್ಗೆ ಅರ್ಜಿ ಪಂಡ ಅಂಚೆನತ್ತ ತಿಕ್ಕುನ್ಲ ಇಜ್ಜಿ, ಎಂಕ್ಲೆಗ್ ಕೊರ್ಪುನ್ಲ ಇಜ್ಜಿ ಗೌರ್ಮೆಂಟ್ ಇರ್ದು. ಪಾಪದಾಗ ತಿಕ್ಕುನ ಸೌಲಭ್ಯ ತಿಕ್ಕುನ ತಿಕ್ಕಲ್ನಕ ಮಲ್ಪಿನಕ್ಲೆ ಜಾಸ್ತಿ ಜನ ಇಪ್ಪೆರ್. ಅಂಚದ ಕೆಲವೊಂದು ಸತಿ ಬೇಜಾರ್ಲ ಆಪುಂಡು. ಏನನ್ಪರ್ ಗೈಸ್? ಗಂಜಿಗೆ ದೀತೆ, ಗಂಜಿ ಬೇಯೋಂದುಂಡು. ಇಲ್ಲಿ ಕ್ಲೀನ್ ಮಲ್ಪರುಂಡು. ಕ್ಲೀನ್ ಮಲ್ದಿಜಿ. ಪೂರ ಗಂಜಿ ಬೇಯ್ತಾ ಪೂರ ಕ್ಲೀನ್ ಮಲ್ಪೊಡು ಪಂಡದು. ಗೈಸ್, ಒಂದು ದಾದ ಗೊತ್ತುಂಡೆ? ಅಮ್ಮ ಪುರ್ಗ ಮಲ್ಪರ ಮುಲು ರೆಡಿ ಮಲ್ತೀತೇರು. ತಾರೊಲ್ದ ಅಪ್ಪು ಪೂರ ಪಾಡ್ದು ಪುರ್ಗ ಮಲ್ಪೆರ್. ಬಟ್ ಪೆತ್ತ ಕಂಜಿ ಬಾರ್ದಿತ್ತುಂಡ ಪೇರ್ ಜಾಸ್ತಿ ಬೋಡತ್ತೆ ನಮಕ್. ಚಾ ಪೂರ ಕೊಜಪ್ ಮಲ್ಪರ, ಐಕೋಸ್ಕರ ಪುರ್ಗ ಮಲ್ಪುನು. ಪುರ್ಗಗ್ ದಾದ ಪೂರ ಬೋಡು ಪಂಡದ ತಾರೊಲ್ದ ಅಪ್ಪು ಬೊಕ್ಕ ಅಮ್ಮ ಏನ ಒನಸ್ದಾರಿ, ಒಟ್ಟು ಒನಸ್ದಾರಿ ಪಾಡ್ದು ಬೇಯ್ಪವನು ಲಾಯ್ಕ್. ಬೊಕ್ಕ ಬರಿಯರ ದುಂಬುಂದೇನು ಪುರ್ಗನ್ ಕೊಣ ದೀಪೆರಮ್ಮ ಏಪಲ ಕಾಂಡೆ ಕಾಂಡೆ ಮಾತ್ರ. ಬಯ್ಯಕ್ ಪೂರ ದಾಲಿಜ್ಜಿ. ಬಾಬಾ, ಊಡ ಬೈತೀನಿ ಬಾಬಾ. ಮೀನು ಕೊನಾರ ಬೈತೀನಿ ನಾರವಿ ಮಾರ್ಕೆಟ್ಗೆ. ಪೂರ ಖಾಲಿ ಖಾಲಿ ಉಂಡದಬ್ಬ. ಪೋಯ್ ಮೀನು ಕೊನಾರ ಪೋಯ್. ಅದೇ ಏನು ಬೋಡು? ಮೀನು ಬೋಡು. ಏನು ಮೀನು ಬೋಡು ಬಾಬಾ? ಹಾಂ, ನಿಕ್ ಐಸ್ ಕ್ರೀಮ್ ಮಾತ್ರ. ಪೋಯ್ ಮೀನು ಕೊನಾರ ಪೋಯಾ. ದೊಡ್ಡ ಬರಡವೇ ಬೊಕ್ಕ ಪೋಯ್ ಮೀನು ಕೊನಾರ. ಕಿನ್ನಿ ಬೂತೆ ಇನ್ನು ಬಂಗುಡೆ, ಬಂಗುಡೆ ಬೊಚ್ಚಾಗ ನಂಜಿ ತಿನ್ನರಲ್ಲ. ಒಂದು ಕುಟ್ಟಿ ಅಂಚೆ. ಹ್ಮ್? ಪೇಲ ಮಗಳ ಜೆವ್ದೇರ್ ಬಜ್ಜೆ ಕಾತೊಂದುಲ್ಲೆರ್. ಮೊಲೆನ್ ಕಟ್ಟಿನಿ ಅಲೆನ ಮಗಳಿನ ರಾಣಿನ. ಎಂಚಿನ ಬೊಬ್ಬೆ ಕಲ್ಕ್ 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 ಒಂಜೇಲ ಕತ್ತೊಲು. ಅಲೆಗ್ ಅಭ್ಯಾಸ ಇಜ್ಜಿ ಕಟ್ಟುದು. ಖಾಲಿ ಬುಲ್ತುದಾಂಡ ನಿನ್ನ ದಿನೋಲ ಕಟ್ಟೋಡು ನಿನ್ನನು. ನಿನ್ನ ಅಪ್ಪೆ ಬಾರ್ ಜೋರ್ಲರು ರಾಣಿ ತದುಲ್ಲ ಶೋಕ್ ಮಲ್ತ್ ಜೈದಿನಿ. ಪೊಪ್ಪ ಬೈಯಡ್ ಕೋರ್ಲೆ ತಿನ್ನರ ಬಾರ್ದಿರ್ತುಲಿ. ಸುಮಾರುಳ್ಳ ಕೋರ್ಲು ಬೋರ್ಚಿ ಬೋರ್ಚಿ ಪೋಪೈಕ್ಲು ತಿನ್ನಾಡು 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 ಬಾಬಾ ಕುಕ್ಕ ಅರೆ ಪಾಡ್ ದುಡ್ತೀರಿ ತಿನ್ನೊಂದಿಲ್ಲ ಮಗೆ ಗಿರ್ತೊಂದುಲ್ಲಿ ಒಂಜಿ ಕೋರ್ಲೆಲ್ಲ ಉಂತಾರೆ ಬಿಡೊಂದು ಇಜ್ಜಿ. ಹ್ಞೂ ಅಜ್ಜನೊಟ್ಟು ಪಜಿರು ಬರ್ಪುನ ಅನ್ನ ಪಜಿರು ಬರ್ಪುನ ಇಜ್ಜಿ ಅಜ್ಜಗ ಅನ್ಯಾಯ ಅಲ್ಪನ ಪಿರಾಡ್ಬೋದು ಆಲೊರ್ತಿ ಗುರ್ಕಾರ್ದಿ ಅವಳು ಗುಳಿದೋಲು ಮಾರ್ಗೋಡು ಕಟ್ಟುನು ಬಂಡದು ರಾಣಿ ರಾಣಿ ಕಟ್ಟುನು ಬಂಡದ ಅವಳು ಪೋದು ಜೇವುದೋಲು ಮಾರ್ಗೋಡು ಉಪ್ಪಮುಳ್ಳು ಪಜಿರು ಬರ್ತೋ ಒಂದಿಲ್ಲ ಪಜ್ಜಿರ್ಲ ಬಿಜಕ್ರೆಲ್ಲ ಒಟ್ಟುಗು ಲೇ ಮೂಲಂಜಿ ಕೆಪ್ಪಲ್ದ ಪೂ. ಹಾಂ ಕೇಪಲ್ದ ಪೂ ಮಂಗ. ಹಾಂ ಅಜ್ಜ ದೇಜ ದೀ ದೀತೆರತ ಈ ಕಡೆ ದೇವರೇ ಕೊಯ್ ದೀತೆರತ ಅಜ್ಜ ಇಜ್ಜಿ ಪೇರಂಗಾಯಿ ಪೂರ ಮಂಗೇರ್ಲ ತಿಂತೆ ಕಡು ಒಂಜಿ ಪೇರಂಗಾಯಿಲಿ ಇಜ್ಜಿ ಬಾಬಾ ತಿಕ್ಕುಜಿ ಪೇರಂಗಾಯಿ ತಿನ್ನಾರ ಪೂರ ಮಂಗೆ ಕೊನೊತ್ತನೆ ಕಡು ಬೌದುನ ಗೊತ್ತೇತು ಜೇಟೆ ಬೌದಂದು. ಹಾಂ ಹಾಂ ದಾದೆ ಪೂಜೆ ಕಡೆ ದೇವರೇ ಕೊಯ್ದಿತ್ತಿರತಾ ಅಜ್ಜ ಅಲ್ಲ ಒಂಜಿ ಗೊತ್ತಾಪ್ನ ಏನೇ ಗೊತ್ತುಂಡೆ ದುಂಬು ಪೂರ ಅಂಚೆ ಇತ್ತು ಇತ್ತೆ ಪೂರ ಚೇಂಜ್ ಚೇಂಜ್ ಆತೆ ಮಾಮಿ ಪಂಜಿ ತಿಂದನಲ್ಲ ಬಲಸ್ತರ ಬ್ರಿಡ್ಜ್ ಅದೇ. ಪಂಜಿದ ಸುದ್ದಿದೆ ಪರಂಜಿ ಎತ್ತ ಸಮಯ ಬಿಡೋಡು ನಾಯಿ ಪಂಜುರ್ಲಿ ದೈವ ಪಂಜಿ ಪೋದು ಪಂಜುರ್ಲಿ ದೈವಾಲಯಿ ಬಲವಾಗುಡು ಎನ್ನ ಬಲವಾಗುಡು ಇಪ್ಪು ಅಂದು ಈಶ್ವರ ದೇವರು ಪನ್ಪುನ. ಹ್ಮ್. ದೇವರು ಜುವ ಮತ್ತೇರು ಪರಮಾತ್ಮೆ ಸೂರ್ಯನಾರಾಯಣ ದೇವರು ಸೃಷ್ಟಿ ಮಾಡ್ಪುನ. ಹ್ಮ್. ಆಯನ ಎನ್ನ ಬಲವಾಗುಡು ಈ ಇಪ್ಪುಲಂದು ಈಶ್ವರ ದೇವರು ಅಪ್ಪನ ಒರಿಯರು ಪಾರ್ವತಿ. ಹ್ಮ್. ಮೇರು ಸೂರ್ಯನಾರಾಯಣ ದೇವರು ಏನಾನ್ ತೂದು ಪೇರ್ ಪೊಂಡ ಈತೆ ತೊರಣ ಅಂದ್ಕೊಂಡು ಸೂರ್ಯನಾರಾಯಣ ದೇವರನ್ನ ಅಪ್ಪನ. ಹ್ಮ್. ಅದ ಇನ್ನಿಕ್ಕಿರ ಬೊಲ್ಪಾರನಾಗ ದೇವರು 4 ಗಂಟೆ ಅಂದಲ್ಲ ಬೋಡು. ಒಂದು ಆ ಸೂರ್ಯ ದೇವರು ಉದಯ ಉಡಾಯ ಪೇರ್ ಬಂಡದೆ ತುಳುನಾಡ ಹಾಂ ಬೊಕ್ಕ ಇಂಚೆ ಮಾತ ಮಾ ಒಟ್ಟಾರೆ ಮಲ್ಪಾರ ಬಲ್ಲಿ ನಮ್ಮ ಪಣೋಡು ಪರವೇರೆ ನಳಿಕೆದಾಗ್ಲಿಟ ಆತ ಕ್ರಮ ಉಟ್ಟಾವಡು ಇಂಚೆ ದುಂಬು ದುಂಬು ಆವೊಂದು ಇತ್ತನ. ಒಂದು ಎಂಕುಲು ಅಂಚನೆ ಮಲ್ಪುನ ಅಂದ್ಕೊಂಡು ನಮ್ಮ ಪಣೋಡು ನಮ್ಮ ಅವು ಆರು ನರೆಳುನ ನಾಲರಗದೋ ಮುಳ್ಳುನ ಮುಜರಗದೋ ಗುಜರೆ ಅನುಬಂಜೆ ಗುಜರೆ ಆತನ ಪೊತ್ತುಗು ಪಾರ್ವತಿ ದೇವಿಗೆ ಕಣ್ಣೀರನು ಕಣ್ಣೀರೇ ಬಂದಿರಿ ಕಾವೇರಿ ಆತನಿಗೆ ಪಾರ್ವತಿ ದೇವಿಗೆ ಏರಿಯ ಈಶ್ವರ ದೇವರೇ ಈಶ್ವರ ದೇವರೇ ಎನ್ನ ಆಣ್ ಬಂದಿ ಪೂಜಾರಿ ಅರಸುನ ಅರಮನೆಡೆ ಕಣ್ಣು ಕಂಬಳಡು ಬುರ್ದೆ ಆಯನೆ ನನ್ನ ಎಂಜಿ ಸಾದಿ ಕೊರುಂದೆ ಪಂಡೆ ಪಾರ್ವತಿ ದೇವಿಯೇ ಕನ್ಯಾಕೆ ನಿಜ ಪಾರ್ವತಿ ಕರುಣಾ ನಿಜಂದು ಅಡ್ಡೋನೆ ಮರ್ತತ್ತೋ ಕೊಂಜಿ ಪಾಪೋನೆ ಒರ್ದನ ಪಾರ್ವತಿ ದೇವಿಯೇ ಅದನ್ನೇ ಪೊತ್ತುಗೋ ಈಶ್ವರ ದೇವರು ನಾರಾಯಣ ದೇವರು ನಿರ್ತೀರ ನಾರಾಯಣ ನಾರಾಯಣ ಈಶ್ವರ ದೇವರು ಲೆತ್ನಾಗ ಅದನ್ನೇ ಪೊತ್ತುಗೋ ದಾನೆ ಲೆತ್ತರೆ ದಾನೆ ಕಡ್ಜೋ ದಾನೆ ಕಾರ್ಯೋ ಅಂದ್ಕೊಂಡೇರು ಈಶ್ವರ ನಾರಾಯಣ ದೇವರಿಯೇ ಅಯ್ಯಯ್ಯೋ ಪಂಡೇರೆ ಪಂಜಿ ಪಾರ್ವತಿ ಸಾಕಿನ ಪಂಜಿ ಇನಿ ಕಂಬಳಾಡು ಮುರೊಂದು ಮುಜರಗೌತ ಮುರುಳುನ ನಾಲರಗೌತೋ ಹರಿದುನ ಕೇಳೋ ಅನು ಬಂಜಿ ಗುಜರೆ ಆತನ ಪೊತ್ತುಗು ನನ್ನ ದಾನೆ ಉಡು ದಾನೆ ಬೋಡುಂದು ಕೇಂಡೇರು ಒಂಜಿ ನನ್ನ ಮಂಡ ಒಂಜಿ ಸಾದಿ ಹೋಗುದು ಪಂಡೇರೆ ಆತನಾಗ ಸಿರಿಗಿಂಜದ ನೀರು ಬತ್ತೀರಿ ನಾಗದರ್ಬೆ ಬತ್ತೀರಿ ಬೆರುಗುಂಡೆ ಬತ್ತೀರಿ ಈ ಪಂಜುರ್ಲಿ ದೈವೋ ಪಂಜಿ ಬುಡುದು ಪಂಜುರ್ಲಿ ದೈವೋ ಮಾಯಡು ಬಲಂದೆ ಬಂಡೇರೆ ನಾರಾಯಣ ದೇವರೇ ಈಶ್ವರ ಸ್ವಾಮಿ ಪಾರ್ವತಿ ಆತನೇ ಪೊರ್ತುಗು ಪಂಜಿ ಮಾಯಾಂಡೆ ಪಂಜುರ್ಲಿ ದೈವಾಯನೆ ಮಾಯುಡಾತಿ ಕಟ್ಟಿಲು ಜತ್ತಿ ಬಾಕಿಲು ಬಾರ ಬಾಡೊಂದು ಈ ಬಾರ್ನೆ ದತ್ತು ನೋಡುಂದು ಒಂಜ ಬಂಡೇರು ಈಶ್ವರ ದೇವರು ಅದನ್ನೇ ಹೊರ್ತುಗು ಸೂರ್ಯನಾರಾಯಣ ದೇವರೇ ಅಪ್ಪನೆ ಗುರಿಯರು. ಸೂರ್ಯದೇವರು ಉದಯಗು ಪೇರುಗೊಂಡೋ ದೆತ್ತೊಂದೆ ಒಂಜಪ್ಪನೆ ಕೊರ್ತೀರೆ ಸೂರ್ಯನಾರಾಯಣ ದೇವರು. ಅತ್ತನೆ ಪೊರ್ತುಗೋ ದೇವೇರೀಶ್ವರ ದೇವರು ಎನ್ನ ಬಲವಾಗೋಡು ಈ ಉಂತುಲಂದೇ ಒಂಜ ವರ ಕೊರಿಯರು. ಸೂರ್ಯನಾರಾಯಣ ದೇವರು ಎನ್ನುವುದಗೋ ಈ ಪೇರ್ ಬೊಂಡ ದೆತ್ತೊಲ್ಲಂದೆ ಒಂಜ ಅಪ್ಪನೆ ಕೊರ್ತೀರೆ. ಪೊಣ್ಣು ದೇವಿ ಬೈದೇದೆ ತೊಟ್ಟಿಲುಮ್ಮನ ಬರುವನದೇ. ಪೊಣ್ಣು ಪೊಣ್ಣು ದೇವಿ ಬೈದೇದಿ ತೊಟ್ಟಿಲುಮ್ಮರ ಬರುವೇನ ಕೆರೆ ದೈವಗು ದಾನೆ ಪಾಡುವಾರು. ದೈವಗು ಕರ್ಯಣಿ ದೆತ್ತೇರ ಕೆರೆ ಕರ್ಯಣಿ ದೈವ ದೈವೊಂದು ಬಾಲ್ಯೇರೆ. ತೊಟ್ಟಿಲುಮ್ಮರ ಬರುವನದೇ ಪೊಣ್ಣು ದೇವಿ ಬೈದೇದಿ ತೊಟ್ಟಿಲುಮ್ಮರ ಬರುವೇನ ಕೆರೆ ದೈವಗು ದಾನೆ ಪಾಡುವಾರೆ. ದೈವಗು ಕೆಕ್ಕಿದ ಬಂದಿದೆತ್ತೇರ ಕೆರು ದೈವ ದೈವೊಂದು ಪಾಡ್ಯೇರೆ. ತೊಟ್ಟಿಲು ಮರ ಬರುವನದೇ ಪೊಣ್ಣು ದೇವಿ ಬೈದೇದೆ ತೊಟ್ಟಿಲು ಮರ ಬರುವೇನ ಕೆರೆ ದೈವಗು ದಾನೆ ಪಾಡುವಾರೆ. ದೈವಗು ಕೆಕ್ಕೆ ಕೈ ತನುಂಗಿಲ ದೆತ್ತೇರ ಕೆರು ದೈವ ದೈವೊಂದು ಪಾಡ್ಯೇರೆ. ತೊಟ್ಟಿಲು ಮರ ಬರುವನದೇ ಪೊಣ್ಣು ದೇವಿ ಬೈದೇದೆ ತೊಟ್ಟಿಲು ಮರ ಬರುವೇನ ಕೆರೆ ದೈವಗು ದಾನೆ ಪಾಡುವಾರೆ. ಕೈತ ಕಾಜಿ ದೆತ್ತೇರ ಕೆರು ದೈವ ದೈವೊಂದು ಪಾಡ್ಯೇರೆ. ತೊಟ್ಟಿಲು ಮರ ಬರುವನದೇ ಪೊಣ್ಣು ದೇವಿ ಬೈದೇದೆ ತೊಟ್ಟಿಲು ಮರ ಬರುವೇನ ಕೆರೆ ದೈವಗು ದಾನೆ ಪಾಡುವಾರೆ. ತೊಟ್ಟಿ ದೈವಗು ಪಾಡ್ಯಾರೆನ್ನ ಕೆವಿತ ಬೆಂಡಲ ದೆತ್ತೇರ ಕೆರು ದೈವ ದೈವೊಂದು ಪಾಡ್ಯೇರೆ. ತೊಟ್ಟಿಲು ಮರ ಬರುವನದೇ ಪೊಣ್ಣು ದೇವಿ ಬೈದೇದೆ ತೊಟ್ಟಿಲು ಮರ ಬರುವೇನ ಕೆರೆ ದೈವಗು ದಾನೆ ಪಾಡುವಾರೆ. ಕೆವಿತ ಉಗುಳಿ ದೆತ್ತೇರ ಕೆರೆ ದೈವ ದೈವೊಂದು ಪಾಡ್ಯೇರೆ.